ಎಂಕಲ್ನ ಇನಿ ಅಜ್ಜಿ ಮಲ್ಪುನ ಕ್ರಮ ಉಂಡು. ಅಜ್ಜಿ ಗಿಡ್ಡವುನ ಕ್ರಮ. ಅಂಚ ಅವೆನ್ ಮಲ್ತೊಂದುಲ್ಲ. ಎಂಕಲ್ನ ಎಲ್ಯ ಅಜ್ಜಿ ಹೊಸ್ಲುದ ಉಂದೆನ್ ದೆಕ್ಕೊಂದುಲ್ಲಲ್. ಕ್ರಮ ಪಂದ್ ಯಾನ್ ತೋಜಾವೆ ನಿಕ್ಲೆಗ್. ಮುಲ್ಪ ಮಾತ ಉಂದೆತ ಕ್ರಮ ಉಂಡು. ಫಸ್ಟ್ ತಡ್ಡೆ ಲಾಯ್ಕ್ ಮಲ್ತ್ ದೆಕುದು ಮಂಜೊಲ್ ಪೂಜೊಡು. ಸೇಡಿ ಪಾಡೊಡು. ಬೊಲ್ದು ಕಲರ್ ದ ಉಂದೆಟ್ ರಂಗೋಲಿ ಬುಡ್ಪವುನು ಅವು. ಐಕ್ ಸೇಡಿ ಪನ್ಪೆರ್ ನೆಟೆ. ಕುಂಕುಮ ಪಾಡೊಡು ಇತ್ತೆ. ಅಜ್ಜಿಗ್ ಶೋಕ್ ಮಲ್ತ್ ಸೀರೆ ಪೂರ ಸುತ್ತಾದ್ ಮುಸ್ಕು ಪಾಡ್ದ್ ಈ ಕ್ರಮ ಮಲ್ಪರೆ. ಕುಂದಾಪುರ ಸೈಡ್ ಮಾತ ಇಲ್ಲಡ್ಲ ಮಲ್ಪುವೆರ್. ಆಲ್ಮೋಸ್ಟ್ ಮಾತ ಇಲ್ಲಡ್ಲ ಮಲ್ಪುವೆರ್. ಸೋಣೆ ಪೂ ದೀಯೆರೆ. ಉಂದೆಕ್ ಸೋಣೆ ಪೂ ಪನ್ಪೆರ್. ಈತ್ ದಿನ ಉಲಾಯಿ ಮುಖ ಮಲ್ತ್ ದೀವೊಂದಿತ್ತೀನಿ. ಇತ್ತೆ ಪಿದಯಿ ಮುಖ ಮಲ್ತ್ ದೀವರೆ. ಇನಿ ಅಜ್ಜಿನ್ ಪಿದಯಿ ಕಡಪುಡ್ರೆ ಅಂಚ ಇನಿ ಪಿದಯಿ ಮುಖ ಮಲ್ತ್ ದೀಯೆರೆ. ಆರಿದ್ದಿರೆ ದೀವೊಡು ಬಳಸರೆ. ದೋಸೆ ದೀವೊಡು. ಉರ್ದು ದೋಸೆ. ಐತ ಮಿತ್ತ್ ಪೊದ್ದೊಲ್ ಪಾಡೊಡು. ಬೊಕ್ಕ ಬೆಲ್ಲ ದೀವೊಡು. ಬೆಲ್ಲ ದೀದ್ ಅಲ್ತ ಬೊಕ್ಕ ಗಂಧ ದೀವೊಡು. ಗಂಧ ಅರೇತುದು ಗಂಧ ದೀವೊಡು. ಉಂದು ಅವೆಕ್ ಎಂಚಿನ ಪನ್ಪೆರ್? ಇತ್ತೆ ಕರ್ಂಬು ಅವು ಐಟ್ ಬರಿಡ್ದಿಲ್ಲ. ಇತ್ತೆ ತಾರಾಯಿದ ತಾರಾಯಿ ಉಡೆತುದು ಅಂಚಿ ಇಂಚಿ ಮಲ್ತ್ ದೀವೊಡು ಹೊಸ್ಲುಗ್. ಇತ್ತೆ ತೀರ್ಥ ತಲ್ಪೊಡು. ಇತ್ತೆ ಊದ್ಬತ್ತಿದ ಆರತಿ ಮಲ್ಪೊಡು. ಊದ್ಬತ್ತಿ ಪತ್ತಾಗ. ಇತ್ತೆ ಆರತಿ ಮಲ್ಪೊಡು ಹೊಸ್ಲುಗ್. ಇತ್ತೆ ಧೂಪ ಪತ್ತೊಡು. ಉಂದೆ ಉಂದು ಜೈನ ಹೆಡೆ ಪಂದ್ ಪನ್ಪೆರ್. ಜೈನ ಹೆಡೆ ಪಂಡ ಇರೆಕ್ ಒಂತೆ ನುಪ್ಪು ಸಾರ್ ಬೊಕ್ಕ ಪತ್ತೆಲ ಬೊಕ್ಕ ಕಿಸುವಿದ ದಂಟ್ದ ಗೆಸು ದಂಟ್ಲ ಐತ ಸೊಪ್ಪುದಲ ಪಲ್ಯ ಮಲ್ತ್ ಪಾಡ್ರೆ. ಅಂಚ ಐಕ್ ಜೈನ ಹೆಡೆ ಪನ್ಪೆರ್. ಉಂದು ಸಪರೇಟ್ ಮಲ್ತ್ ಪಾಡೊಡು ಬಲಸೊಡು. ಅಂಚ ಅವು ಮೀನ್ ಮಾಸ ಮಾತ ಮುಟ್ಟರೆಜ್ಜಿ ಜೈನ ಹೆಡೆಕ್ ಅಂಚ ಅವೆನ್ ಸಪರೇಟ್ ಪಾಡ್ದ್ಂಡ್. ಉಂದು ಅಜ್ಜಿಗ್ ಬಲಸುನು ಪನ್ಪೆರ್. ಐಕ್ ಕಲಿ ದೀಪೆರ್. ಅಜ್ಜಿಗ್ ಕಲಿ ಪಂಡ ಇಷ್ಟ ಮಸ್ತ್. ಅಂಚ ಕಲಿ ದೀಪೆರ್. ಮೀನ್ದ ಕಜಿಪು ಪಂಡ ಬಾರಿ ಇಷ್ಟ ಅಜ್ಜಿಗ್. ಅಂಚ ಮೀನ್ದ ಕಜಿಪು ಮಲ್ತುದು ಪಾಡುವೆರ್. ಅಂಚ ನುಪ್ಪು ಪಾಡ್ದ್ ಮೀನ್ದ ಕಜಿಪು ಪಾಡ್ದ್ ಐಕ್ ಕೋರಿ ಕಬಾಬ್ ಮಲ್ತ್ ಪಾಡ್ದ. ಅಂಚ ಬೊಕ ಪಲ್ಯ ಪಾಡ್ದ. ಪಾಡ್ದ್ ಬಲಸುದು ದೀತಿನಿ. ಉಂದು ಅಜ್ಜಿಗ್ ಬಲಸುನು ಪನ್ಪೆರ್. ಅಜ್ಜಿನ್ ಗಿಡ್ಡಾವುನ ಕ್ರಮ ಇತ್ತೆ. ಇತ್ತೆ ಪೂರಾಂಡ್ ಬಲಸುದು ಪುರಾಂಡ್. ನನ ಅಜ್ಜಿನ್ ಹಸ್ಲಜ್ಜಿನ್ ಗಿಡಪರೆ. ಗಿಡಪುನ್ ಪಂಡ ಇತ್ತೆ ಯಾನ್ ಎಂಚ ಪಂದ್ ತೋಜಾವೆ. ಇಜ್ಜಿಜ್ಜಿ ಪಂದ್. ಪನ್. ಇಜ್ಜಿಜ್ಜಿ ಪಂದ್ ದೋಸೆ ಮಂತಾರ್ ಮಗ. ಇಜ್ಜಿಜ್ಜಿ ಪಂದ್ ಪೊದ್ದೊಲ್ ದೀಯೆರ್ ಮಗ. ಇಜ್ಜಿಜ್ಜಿ ಪಂದ್ ಬೆಲ್ಲ ದೀಯೆರ್ ಮಗ. ಇಜ್ಜಿಜ್ಜಿ ಪಂದ್ ಕೋರಿ ಮಂತಾರ್ ಮಗ. ಇಜ್ಜಿಜ್ಜಿ ಪಂದ್ ಮೀನ್ ಸಾರ್ ಮಂತಾರ್ ಮಗ. ಇಜ್ಜಿಜ್ಜಿ ಪಂದ್ ಪದ್ಪೆ ತೇವು ಮಂತಾರ್ ಮಗ. ಇಜ್ಜಿಜ್ಜಿ ಪಂದ್ ಕಲಿ ಕಲಿ ದೀಯೆರ್ ಮಗ. ಪೋಪೆ ಮಗ, ಬರ್ಪಿ ವರ್ಷ ಬರ್ಪೆ. ನಿಕುಲು ಪೂರ ಎಡ್ಡೆ ಆಲೆ. ಹೊಸ್ಲಜ್ಜಿ ಕ್ರಮಾಂಡ್. ಇತ್ತೆ ಒಂದು ಜೈನ ಹೆಡೆನ್ ಪಿದಾಯಿ ದೀಪಿನ ಕ್ರಮ. ನನ ಉಂದೆನ್ ಕೊನೊದು ಪಿದಾಯಿ ದೀವೊಡು. ಕೊನೊದು ಪಿದಾಯಿ ದೀಕ.